ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಾಡ್ಕೊಂಡ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಬಿಲ್ಡರ್ಸ್. ಈ ಕಾರ್ಯಕ್ರಮ ನಿಗ್ಲೇನ್ ಮಾತಿರಲ್ಲ, ಯಾನ್ ಮೋಕೆಡ್ ಎತ್ಕೊಂಡಿಲ್ಲ, ಯಾನ್ ವಿಜಯ್ ವಿನೀತ್. ಸೊ ಇನಿತ ಸಂತೆ ಬತ್ ಬೂರ್ದುನು ಕುಡ್ಲದ ಟೌನ್ ಹಾಲ್. ಸೊ ಅಂಚಾದ ನಿಗ್ಲೇನ್ ಮಾತಿರಲ್ಲ, ಮೋಕೆಡ್ ಎತ್ಕೊಂಡು ಇನಿ ನಮ್ಮ ತೆಲಿಪೆರ ರೆಡಿ ಆದ ಕಾತ್ಕೊಲ್ದಿನ ಅಂಚಿನ ಮಾತ ನಮ್ಮ ಕಲಾಭಿಮಾನಿನಾಗ್ಲೇನು ಮೋಕೆಡ್ ಎತ್ಕೊಂಡಲ್ಲ. ಅಂಡ್ ಅಂಚೆನೆ ಐತೊಟ್ಟಿಗೂ ನಮ್ಮೊಟ್ಟಿಗೆ ಸ್ಪೆಷಲ್ ಪಾರ್ಟ್ನರ್ಸ್ ಉಳ್ಳೇರು ಅಕ್ಲನೆಲ್ಲ ಪುದರ್ ಬಂದ್ಕೊಂಡು ಅಂಚನ ಪೊರ್ತು. ಸೊ ನಮ್ಮ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ರೆನಾಲ್ಟ್ ಅಂಡ್ ಅಂಚನೆ ತ್ರಿಭುವನ್ ಹೀರೋ, ಬೇವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ಅಂಡ್ ಅಂಚನೆ ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ಡಿಜಿಟಲ್ ಪ್ಲಾನೆಟ್ ಅಂಡ್ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ದ ಓಷನ್ ಪರ್ಲ್ ಅಂಡ್ ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ ಆದ KMC ಹಾಸ್ಪಿಟಲ್. ఒక గ్రీన్ ఎనర్జీ పార్ట్నర్ ఆదు నమ్మనే కుంబ్లే సోలార్ అండ్ అంచనే వి హ్యావ్ కాస్ట్యూమ్ పార్ట్నర్ కాస్ట్యూమ్ కాటేజ్ అండ్ అంచనే నమ్మ స్టైలిస్ట్ పార్ట్నర్ బ్లాక్ అండ్ బ్లాక్ ఫ్యాషన్ అనలిస్ట్ అండ్ అంచనే వి హ్యావ్ అ రేడియో పార్ట్నర్ 93.5 రెడ్ FM. అయితే ఒట్టుకు ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಳ್ಳೇರು ರಾಯಲ್ ಹೆವೆನ್ ರೂಸ್, PK ಫರ್ನಿಚರ್ಸ್, ಕುಶಲ್ಸ್, ವಾರ್ಡ್ರೋಬ್, ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್, ಕಾರ್ ಡೆಕೋರ್, ಬಿಯೋಮಾಂಟ್ ಹೇರ್ ರಿಪ್ಲೇಸ್ಮೆಂಟ್, ಡೆಕ್ಕನ್ ಕಾರ್ಪೆಟ್ಸ್, ಎವರ್ಗ್ರೀನ್, Crystal Park Inn and Arohanam Hospitalities, Royal Groom, Cochin Bakery, Vasudev Stores, Olympic Sports, SP Cinemas, Happiness Bar, Glitz, SS Creations, GD, Vedam Ayurveda, and finally Sri Dharmasala Manjunatheshwara College, Pujire. Mokle maateregla solme sanda undu inita suttu nama surumal tondulla. Okay, so suruku ವೇದಿಕೆಗೆ ಬರೋಂದುಲ್ಲೇರು ಕಾರ್ ಡೆಕೋರ್ ಹರಿಣಿ. ಕಾರ್ ಡೆಕೋರ್ ಹರಿಣಿ ನಮ್ಮ ಮುಖೇಶ್ ಹೆಗಡೆ ಸರ್ ನ ಟೀಮ್, ನಮ್ಮ ಲುಂಗಿದ ಪ್ರೊಡ್ಯೂಸರ್ ಅಂಡ್ ಮಾ ಬರ್ಸಾ ಅಂಡ್ ಅಂಚೆನೆ ಮಸ್ತ್ ಫಿಲ್ಮ್ಸ್ ಮದ ಪ್ರೊಡ್ಯೂಸ್ ಮಲ್ದಿನಾರು ಅಂಡ್ ಒನ್ ಆಫ್ ಅವರ್ ಕ್ಲೋಸ್ ಫ್ರೆಂಡ್ ಎಲ್ಲ ಪನೋಲಿ. ಸೊ ಅಂಚನೆ ಇತ್ತೆ ದಾದ ಅನ್ಪನಾಗ ಆರು ಅರ್ನ ಟೀಮ್ ಅನ್ನು ರಿಟೈನ್ ಮಲ್ದೇರು ಹೆಂಗ್ ಅರುಣ್ ಚಂದ್ರ BC ರೋಡ್ ನಕಲನೆ ಟೀಮ್ ಬೋರ್ಡ್ ಬಂದು. ಸೊ ಅಂಚ ಕಾರ್ ಡೆಕೋರ್ ಹರಿಣಿ ದಕಲ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೇರು. ಸೊ ಅಂಚ ಐಡ್ ದುಂಬು ಈ ಸತಿ ಅಂದಾದ ಅನ್ಪನಾಗ ಅಕಲ್ನ ಪರ್ಫಾರ್ಮೆನ್ಸ್ ದಾದ ನಿಂಗೆ ಸುರುಕೆ ಬಂತೇರ ಪರ್ಫಾರ್ಮೆನ್ಸ್ ದಾದ ಅನ್ಪನಾಗ ಒಂಜಿ ಕಂಡನಿ ಬೊಡೆದಿ ಒಂಜಿ ಇಲ್ಲ ಬಾರಿ ಒಂಜಿ ಶೋಕದ ಒಂಜಿ ಸುಖದ ಸಂಸಾರ ಈತು ಪೊರ್ತುಕು ದಾದ ಆಪುಂಡು ಬನ್ನಗ ಕಂಡನಿ ಬೊಡೆದಿ. ಓಕೆ, ಬೊಡೆದಿ ಸೀದಾ ಅರ್ನ ಅಪ್ಪ ಎಲ್ಲ ಪೋಪೇರು ಟು ಏನ್ ಪಂದ್ ಪೋಪೇರು ಐದು ಹೋಗಿ ಇಲ್ಲಡೆ ರೂಪುನು ಖಾಲಿ ಕಂಡನಿ ಮಾತ್ರ. ಸೊ ಬೊಡೆದಿ ಇಜ್ಜನ್ನಪಗ ಕಂಡನಿ ಆ ಇಲ್ಲಾಡೆ ದಾದ ಮಾತ ಎಂಚಿನ ಮಾತ ಸೀನ್ ಆಪುನ್ ದಾದ ಮಾತ ವೇಸ ಕಟ್ಟಿವೇರು ದಾದ ಮಾತ ಅವಸ್ಥೆ ಆಪುನ್ ಪನ್ಪುನ ಒಂಜಿ ಎಡ್ಡೆ ಥೀಮ್ ದೊಟ್ಟಿಗೆ ನಿಕ್ಲೆಗ್ ಪ್ರೆಸೆಂಟ್ ಮಲ್ತೊಂದುಲ್ಲೇರು. ಸೊ ದೂವೆ ಕಾರ್ ಡೆಕೋರ್ ಹರಿನಿದ ಇನಿತ ಥೀಮ್. ಸೊ ಜಬರ್ದಸ್ತ್ ಆದ ಕಾಮಿಡಿ ಪಂಚಸ್ ಪಾರ್ದು ಒಂಜಿ ಎಡ್ಡೆ ಥೀಮ್ ಕೊರ್ರ ರೆಡಿ ಆತೇರು. ಸೊ ಸುರೂತ ಪಂತ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ. ಸೊ ಜೋರ್ದ ತಾಟಿದ ಮಾನಾದಿಗೇಡು ಎದ್ಕೊಲ್ಲೆ ಕಾರ್ ಡೆಕೋರ್ ಹರಿಣಿ. ನೇ ಉಳೆ ದಾದ ಬಿಡ ಬಲೆ ಯಾನ ಅಮ್ಮ ನಡೆ ಪಿತಾಡಿಯಾನೆ ಐತು ಪೋಯರ ಮೂಜಿ ಕಾಸ್ತಲೆ ಒಂಜಿ ಅಂಗಿ ಅದ್ದೆ ರಜ್ಜ ಮಾರದಿ ನಾದುಂಡಾಲ ಪೋಪೆನ್ ನೆಕ್ ತುಲೆ ನೇ ಅರ್ಧ ನೆಕ್ ನಕ್ಕದ ಆಯ್ತು ಒಡಿಯಾನು ಏ ಓ ಮಾರಿ ನಕ್ಕು ತೋರ ಮಾಡತ್ತೆ ನೆಕ್ ತುಲೆ ಬನ್ಯಾನು ಆ ನೆಕ್ಕ ಕೋಲಾರು ಅಂದಂದು ಇಂಗ್ಲಿಷ್ ಗಾತು ಬೈ ಪಾಡ್ರೆ ನಮ್ಮ ಅಪ್ಪೆ ಭಾಷೆ ತುಳುಟು ಪಾತೆ ರೆಡಿಯಾ ನಮ್ಮ ಅಪ್ಪೆ ಭಾಷೆ ತುಳುಟು ಪಾತೆ ರೆಡಿ ಗೊತ್ತಾಂಡ ನಿಂಗೆ ಒಂಜೆ ಬೇಜಾರು ಅದೇ ತುಳು ಭಾಷೆ ಎನ್ಮನೆ ಪರಿಚಯತೆಗೆ ಏಪ ಸೇರ್ಸಾವೇರು ಇರಣ ಏಪ 14 ಸೇರ್ಸವ್ರ ಆನಿ ಸೇರ್ಸವೇರು ಮುಗಂಜಿನೆ ಬೊಡೆದಿ ಮೇಲಕ ಬೊಡೆದಿನ್ ತುವ ಗೊತ್ತಾನತ ಯಾಲ ಕನ್ನ ನಿಂತುವ ದಾದ ಗೊತ್ತುಂಡಿ ಅಕ್ಲೆ ಭಾಷೆನೇ ಮುಖ್ಯ. ಇತ ಇರು ಬ್ಯಾಂಗ್ಳೂರ್ ಬೋಲೆ ಅವಳು ದಾದ ಕನ್ನಡ, ಇರು ತಮಿಳ್ನಾಡು ಬೋಲೆ ಅವಳು ದಾದ ಎನ್ನಡ, ಇರು ಕುಟ್ಲ ಬೋಲೆ ಜವನೇರು ಪಾತೇರು ನೀ ಪೊನ್ನಡ. ವಾಟ್ಸಾಪ್ ಕಾಮೆಂಟ್ ಮತ್ತೊಂದು ರೈಸ್ ಅವನುಂಡು ఒక పంచి తికిచిన సైఫున సీజన్ 1 రెడ్డెట్టు పాడదాతు నేను ನನ್ನ పంಚಿ ಒಂಜೆ ಅದೇ ಮುಂಚೆ ಪೈ ಪಾಡ್ನ ನಾಗನ ಪಂಚಿ
ಐಕೆ ಬಂದು ಬೇಗ ಸೇರೋಡೊಂದು ಒಬ್ಬರು ಸೈಯಡಿ ಹಾ. ಹಿಂಗ್ ಮಸ್ತ್ ಬೇಜಾರು ತಾನೇ? ಹಿಂಗ ಪ್ರಾಯತನೆ ಅಂದು. ಇಜ್ಜತೆ ಹಾ. ನಾವು ಒಂಜಿ ಕುಜಲ್ ಪರ್ನೊಂದು ಬೈದನಿ ಡಾರ್ಲಿಂಗ್ ಅದೇ ವೈ ಡೋಂಟ್ ಯು ಡೈ ಡೈ ಅಂತ ಸೈಯಡ್ ಬಂದ್ಬಿಡ ಇರಿ ಡೈ ಬಣ್ಣ ಸೈಯರ ಬಣ್ಣತ್ತು ಅದೇ ವೈ ಡೋಂಟ್ ಯು ಹೇರ್ ಡೈ ಈ ನಾಟಿ ನಾಟಿ ಅದು ಕರ್ಮ ನಿನ್ನ ನಾ ಕನ್ನಡ ನಾನು ಬಿರ್ಸೆ ಅವಾಗ ಗೊತ್ತಾಂಡ ಅದೇ? ಇನ್ನು ಯಾನು 100% ಉಳಿತಾಯ ಮಲ್ತೆ ಅವೇಂಚಿ ಯಾನ್ ಪೇಪರ್ ಓದಿಯ ಪೇಪರ್ ಒಂಜಿ ಜಾಹೀರಾತು ಇತ್ತನು ದಾದಂದೆ? ಒಂಜಿ ಸೀರೆಗೆ ತೊಂದಾನ 50% ಫ್ರೀ ಫಂಡ್ 100% ಎಂಚ ಉಳಿತಾಯ ಅಂತೀನಿ ಯಾನ್ ಪೇಪರ್ನೇ ಬರ್ತು ಬಾಡಿಯ ಬಾರಿ ಬೇಜಾಡುಲ್ಲ ಮಸ್ತ್ ಬೇಜಾರಿ ತಾನೆ? ಮಣಿಕ್ಲ ದಾದ ಎತ್ತನೆ ಹಾ. ಮಹಿಳಾ ಮಂಡಲದ ಡ್ರೆಸ್ ಕಾಂಪಿಟೇಷನ್ ಇತ್ತನೆ ಹಾ. ಯಾನ್ ಸೋಕು ಮೇಕಪ್ ಮಾಡ್ದೊಂದು ಯಾನ್ ಕುಲೆತ ವೇಷ ಪಾಡ್ನತೆ ಹಾ. ಎಂಕ್ ಪ್ರೈಸ್ ಬೈದಿಜ್ಜೆ ಅವಳು ಈ ಮಲ್ತಿನ ಮಿಸ್ಟೇಕ್ ಅದೇ ಈ ಮೇಕಪ್ ಆಡ್ರೆ ಬಲ್ಲಿತ್ತನು ಬಕ ಇಂಚನೆ పోతున్న పరిస్థితి ಅಪಕನೆ ಯಾನ್ ಕುಲೆಂದ ಅರ್ಥನೆ ಇರ್ನ ಗುಲ್ಲೆ ಬಣ್ಣ ಏಪಲ ಸಸಾರವನ್ ಪೆರೆ ಬಲ್ಲಿ ಹೇಗೆ? ಏಪಲ ರಕ್ತ ಸಂಬಂಧ ಪುಟ್ನ ಕಣಿ ಏಪಲ ಸಸಾರನ್ ಪೆರೆ ಬಲ್ಲಿ ಅಪಕನೆ ಪಿರ ಕುಲೆಂದ ಅನ್ಪಡೆ ಇರಿ ಬನ್ನಿ ಅವತ್ತು ಬರ್ಚಿ ಇರಿ ನಮಕ್ ಮದ್ನೆ ಅದು 10 ವರ್ಷ ಅಂದೆ ಒಂಜಿ ನಮ್ಮ ಕಣ್ಣನಿ ಬಡಿದಿ ಅಂದೆ ಒಂಜಿ ಅಣ್ವಣ್ಣ ಲಕುಲ್ಲ ಏರು ಬರಿತಾ ಇಲ್ಲ ಅಲ್ದಾನೆ ಅಣ್ವಣ್ಣಿ ಅನ್ಯೋನ್ಯತೆ ಒಂಜಿ ನ್ಯೋನ್ಯ ಲಕುಲ್ಲ ಎಂಕು ಅನ್ಯೋನ್ಯತೆ ಅನ್ಯೋನ್ಯತೆ ಲಕುಲ್ಲ ಎಂಕು ಅಂದೆ ಯಾನ್ ಒಂಜಿ ವೇಳೆ ಸೈತಿನ ಇದಾದ ಅನ್ಪುವ ಹೆಂಗ ಒಂಟಿತನ ಕಾಡುಜೆ ನನಗೀನ ಮೆಕ್ತಿನೆಲ್ಲ ಲಿಪ್ಪಿ ವೆರಿ ಗುಡ್ ವೆರಿ ಗುಡ್ ಅಕಸ್ಮಾತ್ ಯಾಮಿನಿ ಸೈತಂಡ ಇರ್ದಾದ ಬರಿ ಎಂಕಲ ಒಂಟಿತನ ಕಾಡುಂಡತ್ತ ಯಾನ್ ಇನ್ನ ಮೆಗ್ಗಿನೊಟ್ಟಿಗೆ ಆಹಾ ಯಾನಿತ ಸಯ್ಯರ ಕಾಪಣತೆ ಇರದೆ ಅಂಚತ್ ಎಂಕ ಪೊಂಜೊಕ್ಲು ತೂಣ ಆಪುಜಿ ಮಾರೈತಿ ಹೌದಾನೆ ನಾದ ಪಂಡದಾನ ಹಾ. ಯಾನ್ ಜಯಲಲಿತನ ಓಟದ ಪ್ರಚಾರ ಮಾಡ್ತೆ ಎಂಚ? ಆ ನೀರ್ದು ಬೊಕ್ಕ ಕುಡ್ಲದ ಪೊಂಜನೊಕ್ಲು ಬೆರಿ ಬತ್ತ ಹಾಕಿರಿ ಹೌದೇಗೆ ಜಯಲಲಿತನ ಓಟದ ಚಿಹ್ನೆವು ರಡ್ಡಿರೆ ರಡ್ಡೀರೆ ಹಾ. ಯಾನ ರಡ್ಡೀರೆಯನ್ನು ತಮಿಳೇ ಪ್ರಚಾರ ಮಾಡ್ತೀನಿ ವೋಟ್ ಫಾರ್ ರಂಡಿ ಎಲೆ ಬಂತೋಡು ಗ್ಯಾರಂಟಿ ಹಾಕಲಾಕದ ರವಿ ಯಾನೊಂಚೂರು ಫಾಸ್ಟ್ ಬಂಡೆ ಹಾಕಿರಬಲ್ ದಾದ ಅನ್ಕೊಂಡೆ ದೇ ಇಂಕ ಕುಡಂಜಿ ಬೇಜಾರುಂಡು ನಂಗೆ ಮದಿ ಮದಿ ತೋರ್ಸಾಂಡಿ 10 ವರ್ಷ ಅಂಡು 10 ವರ್ಷ ಅನ್ನದೆ ಅಂದು. ನಂಗೆ ಒಂಜನ ಜೋಕ್ಲಾತನೆ ಅವೇನು ಎಂದಕ್ಕೆ ಎಂದ ಹಾಕೊಂಡ ನಿನ್ನ ಬೇಲೆ ಎಂಜಿನ ದಾದೆ ಟ್ರಾಫಿಕ್ ಪೊಲೀಸ್ ಟ್ರಾಫಿಕ್ ಪೊಲೀಸ್ ಅದೇ ಈ ನಂತುರ್ದ ಸರ್ಕಲ್ದಲ್ಲಿ ಬಂತು ಮಾತಾ ಗಾಡಿ ಲೆಪ್ಪುವ ಬರಟ್ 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 ಕಡೆಗೆ ಸ್ಟಾಪ್ ಅನ್ಪ ಅಂದೆ ಅವೇ ರಾತ್ರಿ ಕನಂ ಬರುವ ಬೆಡ್ರೂಮ್ ಬರಟ್ ಬರಟ್ ಪನ್ಪ ಯಾನ್ ಆಸೆಡ್ ಬರ್ಪಿನಿ ಓಲ ಆಸೆಡ್ ಬರ್ಪಿನಿ ಕಡೆ ಕೈ ತಲಾರ ಸ್ಟಾಪ್ ಓಡೆ ನಮ್ಮಂತೂ ಜೋಕ್ ಲಾಪಿನ ಅವು ನಿದ್ರೆಡತ್ತೇವು ಈ ಸರ್ತಿ ನಮಕ್ ಜೋಕ್ ಲಾಪುಂಡೆ ಅವ ಅವೆಂಚೆ ನಮ್ಮ ಜಪ್ಪುನ ಮಂಚವು ಬೀಟಿ ಮರತ ಬೀಟೆ ಮರತ ಅಂದೆ ನಮ್ಮ ಬೀಟೆ ಮರತ ಮಂಚ ಹೊಡ್ చెప్పారవల్లి ಮಗ ನಮ್ಮ ಪೆಲತ ಮರದ ಮಂಚ ಹೊಡ್ చెప్పోడు ದೇ ಪೆಳತ ಮರತ ಮಂಚೋಡು ಜತ್ರ ಜೋಕಲಾಪುಡೆ ಪೆಲತ ಮರಟ ಆ ನಮ್ಮನೆ ಪೆಲಕ ಹಾಪುಣಿಗೆ ನಮಕೊಂದು ಜೋಕ್ ಲಾ ಒಂದೆ ಅಪಗನ ಇರದಾಲೆ ಜತೆ ಮಂಡೆ ಬಡಿಯಾ ದೇ ಓ ಯಾನ್ ಕೋಡಿದಕ್ಕೆ ಏನು ಲೆಕ್ಕ ಬನ್ನಿ ಹಾ. ದಾದೆ ಇಂದು ಹಾ. ಪಂಡ್ರೆಗೆ ಎಂತೇನು ಅದೇ? ಲವ್ ಮೆಷಿನ್ ಓ ಒಂದು ನಾವು ಮಿಸಿನ ನೆತ್ತ ವಿಶೇಷದ ತಗೊಂಡ ನಾನು ಅದೇ? ಯಾನ್ ಎನ್ನ ಲವ್ವರ್ನ ಪುದರ್ಲೆತ್ತನ ಅವು ಎನ್ನ ಲವ್ವರ್ನ ಪುದರ್ಲೆಪ್ಪುನ್ ಪಂಡ ಎನ್ನ ಬುದರ್ಲೆ ಇದು ನಿನ್ನ ಎನ್ನ ಲವರ್ ಎರಿಯಾತ ಏನತೆ ನಾನು ಎನ್ನ ಲವ್ವರ್ನ ಪುದರ್ಲೆಪ್ಪೋಡ ಲೆಪ್ ಲೆಪ್ ನಿಮಿಷ ಮೇನಕಾ ಅರುಣ ಅದೇ ಕರೆಕ್ಟ್ ಉಂಡು ಇದು ಯಾನ್ ಈರ್ನ ಬುದರ್ ಲೆಪ್ಪನೆ ಈರ ಬುದರೆ ಲೆಪ್ಪು ಅರುಣ ಮೇನಕ ಸುನಿಲ್ ನೆಲ್ಲಿಗುಡ್ಡೆ ಮೇನಕ ಪ್ರವೀಣ್ ಕೊಡಕಲ್ ಮೇನಕಾ ಮೇನಕ ರಾಕೇಶ್ ಶೆಟ್ಟಿ ಬೀಸರೋಲ್ ಮಾತಾ ಸಿಪಿಎಲ್ ಕೈಕುಲು ಮಾರ ಅಕುಲು ಮಾತ ಸತ್ಯ ಪಾಡಂಚಿ ಮೇ ರಾಕೇಶ್ ಶೆಟ್ಟಿ ಬೀಸೋಡಿ ಅನ್ನ ಕುಚಿಕ್ಕು ಆಪ್ತ ಮಿತ್ರಿ ಒಟ್ಟಿಗೆ ತಿನಿ ಗೆಲ್ಲಿಪುನಾಗ ಒಂಜೇ ಬಟ್ಟಲು ಒರಸ್ಮಂತೀನಿ ಕಡೆಗೆ ಎನ್ನ ಬಟ್ಟಲ್ಗೆ ಕೈಬಾಡಿಯ ಅಂಚ ಮತ ಪನೊಚ್ಚಿ ಅಕಲ್ನ ಮಲ್ಲ ಟ್ಯಾಲೆಂಟ್ ಮಲ್ಲೆ ಅಕಲ ಅಂಚ ಪನು ಅಂಚ ಅವೇ ಯಾನ್ ಬರ್ಪೇನೆ ಪೋದರ್ಪೇನೆ ಬೇಜಾನ ಬೊಚ್ಚಿ ಓ ರಾಮದೇವರೇ ಆನೇಂಡ್ ದೇ ಮುಗಲಾತನಿ ಅವು ಏಕಡ್ ಮಧ್ಯಾಹ್ನದ ದೇ ಓ ಮಾರಿ ಹೆಂಗ ಮಧ್ಯಾಹ್ನದ ನಾನು ಮುಗಲ್ ಒಂದು ಬನ್ನತ್ತು ಬಾರುಡು ಮುಗಲಾತನಿ ದೇ ಈ ಸತಿ ಬರ್ಸ ಒಟ್ರಾಸತೆ ಅಲ್ಪ ಅಲ್ಪ ಬರ್ಸತೆ ಏತು ಕೊಡ್ತ ಪ್ರೋಗ್ರಾಮ್ ಅದ ಕ್ಯಾನ್ಸಲ್ ಆತನಿ ಹೌದಾನೆ ಗೊತ್ತುನಾ ತಾನೆ ಅರುಣೆ ಮುನಿದೆ ದೇ ಅವು ವರುಣೆ ಮುನಿದೆ ನೀವು ಅರುಣೇನೆ ಹಾ. పోయి సీజన్ వరుణాగ తీతిన క్వార్టర్ అరుణాగ తీతిజేర ಆಯ ಮುನಿ ಅಂದೆ ಕುಲ್ಲೇನಾ ಅಕಲ್ ತಪ್ಪು ಮಲ್ದೇರು ಅಕಲ್ ಕ್ವಾರ್ಟರ್ ತೀರ ಹೇಳ್ತೀನಿ ಫುಲ್ಲು ತೀತೋಡು ಫುಲ್ಲು తీతిನ ಸುನಾಮಿ ವೈದು ಅಂದೆ ಯಾನ್ ಬರ್ಪೇನೆ ಬಾಯ್. ಬಾಯ್ ಇರೆಗೆ ತಾತನ ಒಂಜಿ ಆಂಡ್ ಇರೆಗೆ ಯಾನ್ ಪೋಪುನ ಇರೆಗೆ ಇಷ್ಟ ಜತೆ ನಿನ್ನ ಕೆಕ್ಕಿದಾಜೆ ಅದೇ ಕೆಕ್ಕಿದಾಜೆ ಯಾನ್ ಬರ್ಪೆ ಓದರ್ಪೇನೆ ಬಾಯ್ ಮಾಜಿನ ಬಣ್ಣ ಕರಿಮುಗಲಿದನೆ ಸಂಚಾರ ಎಂಕಿ ಬಾನೆ ಬಂದ್ ಮನ್ಪಿಯ ಬೇರೆ ಕರ್ಮ ತಿಗಲ್ಲಾಟ
ಗಣೇಶ ಓಲ ಅಂದ ಎನ್ನ ಬಡಿದ ಅಪ್ಪೆಲ್ಲ ಅಪಾಯಲು ಯಾ ಪಂಜಿತ ಒಂಜಿ ಐಟಮ್ ಲೆಕ್ಕ ಬಲ ಬಣ್ಣದು ಈ ಬರೋದಿಲ್ಲ ನಾ ಆನ್ ದಿ ವೇನ ಬಲ್ಲಂಬೆ ಬೇಗ ಬಲ್ಲಂಬೆ ಬಡಿದ ಬಲ ಕೊಡ್ತೀನಿ 10 ನಿಮಿಷ ಅರುಣ ಐಟಮ್ ಮಾತ್ರ ಸಖತ್ತುಂಡು ಐಟಮ್ ಸಾಕೋದುಂಡಾ ರಾಶಿ ಅಜತ್ತುಗೊಂಡೈತೀನಿ ರಾಶಿ ಅಜತ್ತುಗೊಂಡೈತೆ ಎಂಜಿನ ಮರುವಾಯ ಹತ್ಯ ಪೀಸ್ ಪೀಸ್ ಹೆಚ್ಚು ಪೀಸಿಯಾ ಅಂದ ವಿಪಾಸ ಬಸು ಲೆಕೊಂಡು ವಿಪಾಸ ಬಸ್ಸು ಈ ಮುಟ್ಟನನ್ನ ಕೈ ತೆಗೆದೇ ಮುಟ್ಟೋಡು ಓಲಲ್ಮೆ ಇಂಟ್ರೆಸ್ಟ್ ಲೆಪ್ಪು ಮೇ ಲೆಪ್ಪ ಲೆಪ್ಪ ಎಂಚಿನ ಪೆದಂಬೆ ಇಂಚಪುರ ಅವು ದೂರ ಹೊಡಿತನ ಇಂಚ ಕೈ ತಳ್ಳಿತನ ಇಂಚ ಎಂಚಿ ಪೆದಂಬೆ ಬೆದಮ್ಮು ನಮ್ಮ ಕಾನ್ಸೆಪ್ಟೇ ಬೆದಮ್ಮುಗೆ ಬಲೆ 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 ಸುರ ಸುಂದರಿ ಮೋಲನ ವರ ತೂಲೆ ನಡಕ್ಕೆ ತೂಲೆ ನವಿಲಾಡು ಪೂವನ ನವಿಲಾಂಡು ಭೂಬಾನ ಒಡೆದಿಗೆ ಒಂಜಿ ವೇಳೆ ಗೊತ್ತಾಂಡೆ ಬೂರು ನೆನ್ನಪ್ಪುನ ಎಂಚಿನ ಎಂಜಿನ ಪೀಸಿಯ ಕಲಿ ಬರ್ದು ಬತ್ತಿಲ್ಲ ಕೊಂಡು ಮಾರ ಅರುಣ ಮೀಸೆ ದೈದಿಲೆಕೊಂಡು ಓ ಮೀಸೆ ದೈದಿಲೆಕೊಂಡು ಅವು ಹಾರ್ಮೋನ್ ಕಮ್ಮಿ ಉಂಡು ಹಾರ್ಮೋನ್ ಹಾರ್ಮೋನ್ ನೈನ್ನೆ ಮೋನ್ ಹಾರ್ಮೋನ್ಸ್ ಬೇ ಎಂಚಿನ ಈ ಪನ್ನಿ ಬಿಪಾಸ ಬಸ್ಸು ಬಿಪಾಸ ಬಸ್ಸು ಇದು ಪರ KSRTC ಬಸ್ಸು ಎಂಚಿನ ಪೀಸ್ ಬೇ ಈ ಎಂಚಿನ ಡೈಲಾಗ್ ಬಂಡ ಕೈ ತೆಗೆದು ಮುಟ್ಟೋಡು ಆಹಾ ನೇನು ಮುಟ್ಟುದು ಕೈದೆ ಕೊಡು ಸೈಯನ್ ಮೇಡಮ್ ಇಂಚಿನ ಎದುರಲ್ಲಿ ಮೇರಡ ಬಾತಿರ್ಕಂ ಈರ್ನ ಪುದಾರ್ ಮೇಡಮ್ ಅವು ಗೊತ್ತುಂಡೆ ಕುಸುಮಾವತಿ ಅತಿ ನೆಕ್ಕದು ಮೋಲಿತಾರು ಅರುಣ ಲಾಡ್ಜ್ ಅವು ಅಂದೆ ನಿಗಲ್ನ ಆಶ್ರಮ ಅವುವೇ ಆಶ್ರಮ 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 ಬಣ್ಣ ಗೊತ್ತುಜಾ ಹೆಂಗಪ್ಪಜಿ ಆಶ್ರಮ ಟುಪ್ಪುನನ್ನೇ ಆಶ್ರಮ ನೆಕ್ಕದು ಓಲ್ ಬೇಲೆಡಿತ್ತಾರ ಡ್ಯಾನ್ಸ್ ಬಾರ್ಡ್ ಡ್ಯಾನ್ಸ್ ಮಾಡ ಅರ್ಥ ಒಂದಿ ಅತ್ತೆ ಡ್ಯಾನ್ಸ್ ಮಲ್ತೊಂದಿತ್ತೆ ಡ್ಯಾನ್ಸ್ ಮಾಡ್ತಂತ್ರ ಸುರುಕು ಪಾಟ್ನ ಪದಕ್ಕೆ ಯಾನೆ ನಲ್ತೀನಿ ಸುರುಕು ಆನೆ ದನಿ ದೆತ್ತು ದಕ್ಕಿನಿ ಅಂದ ಅವು ಪದ್ಯವು ಒಂದು ನಿಮಿಷ ಒಂಚೂರು ತಿರುಗಲೆ ಒಂಚೂರು ತಿರುಗಲೆ ಈ ರೀತಿ ತಿರುಗಲೇ ಓಂ ಶಕ್ತಿ ಜಯ ಭೀಂ ಬ್ರಹ್ಮ ಶಕ್ತಿ ಭಕ್ತಿಯ ಕುಂಡಲಿನಿ ಪರಶಕ್ತಿ ಸುರಶಕ್ತಿ ಪರ ಪರ ಪರಾಶಕ್ತಿ ಅತ್ತೊಂಜಿ ಲೇಡೀಸ್ ಬಾಡ್ ನಲ್ಪುನ ಪದ್ಯ ನಮ್ಮ ಎಕ್ಕ ದಕ್ಕೇರ ಎಕ್ಕ ದಕ್ಕಿ ಜೇರಿ ದನಿಯ ಪಿತಾಯ ದಕ್ಕಿ ತರ್ಬೇಕ ದಕ್ಕನ ಗುಲ್ಲೇರ ನನ್ನಲ್ಲ ನಾಳೆ ಪೋರ ದನಿಕ್ ಮೇಟ್ ಬೈದು ಇದು ಮೇಡಮ್ ಇದು ಮದುವೆ ಆಯ್ತನ ಇಜ್ಜೆ ಸುಮಾರು ಜನ ವಿಯರ ಬತ್ತಿತ್ತೀರ ಆಯಲ್ಲ ಬತ್ತಿತ್ತೇನಾ ಆರ್ಲ ಬತ್ತಿತ್ತೀರ ಅರೆ ಯಾನೆ ರಿಜೆಕ್ಟ್ ಮಾಡ್ತೀನಿ ಪಕ್ಕ ಬಾಕಿ ದಕ್ಕಲು ಅಕ್ಕುಲು ಏನನ್ನು ರಿಜೆಕ್ಟ್ ಮಾಡ್ತೀನಿ ಈ ಆಕಲೆ ಇರ್ದು ನಾ ಇರ್ದು ಗಡಿ ಆಯ್ತು ಭಯ ಮಾರ ಇಂದು ಪನ್ಲಕ ಮೇಡಮ್ ಓದರೆ ಬರ ಯಾರ ಬರ್ಕೊಂಡ ಓದರ ಬರ್ಪುಜಿ ಬರ್ಯಾರ ಅರ್ಪು ಓದರ ಬರ್ಪುಜಿ ಬರ್ಯಾರ ಅರ್ಪು ದಾದ ಮತ್ತೆ ಬರೀತಾರು ಉಮ್ಮ ಏರೇ ಗೊತ್ತು ಓದರ ಅರ್ಪುಜಿ ಅತ್ತ ರಡ್ಡು ಏನೇ ಉಂಡತಿ ಇಂದು ನೇ ಮೇಡಮ್ ಯಾನ್ ಎಂಟರ್ಟೈನ್ಮೆಂಟ್ ಲೈಜಿನತ್ತ ಬೊಕ್ಕ ಯಾನ್ ಇರ್ನ ಸ್ಕ್ರಿಪ್ಟ್ ಬರೆದು ಇರ್ನ ಆತ್ಮಚರಿತ್ರೆ ಬರೆದು ಧಾರಾವಾಹಿ ಮಲ್ಪಡೋದಿಲ್ಲ ಅತ್ತೆ ಅರುಣ ಓ. ಅವ್ ಧಾರಾವಾಹಿ ದಾಯ ಬರೆ ಪುನಿ ಎಂಜ ಧಾರಾವಾಹಿ ದಾಯ ಬರೆ ಪುನಿ ಜಗತ್ತಿಡು ಅತಿ ಸುಲಭವಾಯಿನ ಬೇಲೆ ಧಾರಾವಾಹಿ ಬರೆ ಪುನ ಅವೆಂಜ ಖಾಲಿ ರಡ್ಡು ಲೈನ್ ಬರೆಯನ ಅಂಡು ಒಕ್ಕ ಐದು ಬೊಕ್ಕ ಆತಿ ಒಂಜಿ ದಿನ ಐಟಿ ಸುಧಾರ ಆತಿ ಬಾಬಾ ಬಲಿ ಉಲೈ ಬಲಿ ಹರ್ಯಾರೆಂದು ಲೆಪ್ಪು ಮಾರೆ ಕಾರ್ಮದ ಯಾನ್ ಕೊನೆಯಾರೆಂದು ಬತ್ತೀನಿ ಮೇಡಮ್ ದಾದಾ ಅವು ಲಂಗ ಲುಂಗಿ ಅತ್ತು ಗೊತ್ತುಂಡು ಹಾ. ತೂವನ್ನಕುಲು ತೂವಾಡುಂದು ಭಾರತ್ ಮಾಲ್ಡು ಲುಂಗಿ ಸಿನಿಮಾ ನಗಬೇಡ ಅಂದೆ ನಾನು ನಗುವಲೆ ಕೊಂದೆ ನೀನು ಹಠಮಾರಿ ಮನ ಶರಣಾಗ ಅತ್ತಗಾರು ಉಲಾಯ್ದಿದ್ದು ಬೋಲಾವ ನೈಪೌಂದು ಬತ್ತದ ಅರ್ಧ ಗಂಟೆ ಬಂತೀನಿ ಮಾರ 2 ಗಂಟೆ ಆಣತ ಮಾರ ಗಿರಕಿ ಬಿದೈ ಕಾತನ್ನು ಮಾರ ಅಲೆ ಕಡಪವ್ಯ ಅವನ್ನ ಈರ ಏರನ್ನ ನಾನು ಪಿಂಪು ಆ ಪಂಪು ಪಂಪ್ ಹತ್ತು ಮಾರ ಪಿಂಪು ഞാൻ പിലി ಆ ಮಾರೇಮಿದ മാറമിൽ അത്ത് പൊന്നുലേൽ പത്തുലേൽ പിലി പിലി സുനിൽ ಆ ತೂಲೆ ಸುನಿಲೇರ ಇತ್ತ ಉಳೆ ಒಂಜಿ ಫೀಸ್ ಫೋನ್ ಆತ ಐಕಿ ಈರ್ ದಾದ ಅವಡು ಆಯ್ತು ಓನರ್ ಓನರ್ ದಾದ ಸಿಪಿಎಲ್ ಮಾರೆ ಅವು CPL ದಾನೆ ಮಾರೆ ಆ ಕಾಮಿಡಿ ಪ್ರೀಮಿಯರ್ ಲೀಗ್
ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅವ್ನು ನಿಕ್ಲೇಗಿ ಎನ್ನ ಅವತ್ತು ಕಕ್ಕುಲಿ ಪ್ರೊಡಕ್ಷನ್ ಯೂನಿಟ್ ಅವಳು ಕಾಮಿಡಿ ಅವಳು ಬೊಡಿ ಬೊಡಿ ಎಂಜಿಲೆ ನಾನು ತಕ್ಕುಲಿ ನಿಮ್ದು ಕಾಯ್ತದ ಅಂಗಡಿ ಸೇಲ್ ಮಾಡ್ಬಿಡು ಐದು ಬನ್ನಿ ಅವು ಬಿಸ್ನೆಸ್ ನೀವು ಸೈಡ್ ಬಿಸ್ನೆಸ್ ಮಾರ್ನೆಲ್ಲ ಮಾತ್ರ ಜಾಗ್ರತೆ ನಾನು 10 ನಿಮಿಷ ಪಿದೆ ಕಾತುನುಪ್ಪ ಅಲ್ಲೇ ಕಡಪೋಡು ಮಾಡ ಬೇಗ ಒಂಜಿ ಗಿರಾಕಿ ಕೊಂದಾರ್ಪಣ ಮಾರ್ಲಿ ಬೇಗ ಗಿರಾಕಿನ ಕಥ ಬರೆಪುಣ ಮಾರ್ಲಿ ಮೊದಲ ನಾಡೋಟಿ ಯಾನುಲ್ಲತ್ತ ಎಂಕ್ ಪೂರ ಮಾರ್ಲಿ ನಿಖಲ್ ಆವಲ್ಲಿ ಮಾರ ಅದ್ಯ ಒಂಜಿ ಆವಲ್ಲೇಗ ಪಿರಂಜಿನ ತರ್ಪದರತ್ತ ಹಾಲು ಮಾತ್ರ ಸಕ್ಕತ್ತುಲ್ಲ ಮಾರ ಎಂಕ ಅವು ಬರ್ಚಿ ಎಂಕ ಅವು ಬರ್ಚಿ ಸೂಪರ್ ಇಲ್ಲ ಅವ ಬಂದಿಲ್ಲ ನಿಕ್ಲಿ ನಿಕ್ಲಿ ಇನ್ನೇದಾಯ್ಬೋತೀನಿ ನಾನು ಇಲ್ಲ ಬರ್ಪ ಬಂದಿರತ್ತಾನೆ ಸರಿ ಸರಿ ಫಿರ ಬರ್ತಾನೆ ನಾನು ಎಲ್ಲ ಬರ್ಪಾನೆ ಅವೇ ಬಾಯ್ ಹುಟ್ಟಿತಿ ಹುಟ್ಟಿತಿ ಹೊಡಿದು ಯಾರು ನಾನು ಹೆಂಗಿದಾನ ಮಾರ ರೂಟ್ ಕ್ಲೀನ್ ನಾನು ಮೇಡಮ್ ಮೇಡಮ್ ಅದೇ ಮೇಡಮ್ ಯಾನು ಪೂರ ತಿರುಗಿದೆ ಅಣ್ಣ ಇನ್ನೂ ರೂಟ್ ಬಲ್ಲಿ ಮೇಡಮ್ ನಾಲ್ ಅಭ್ಯಂತರ ನಂಬರ್ ಬರ್ಲಿ ಏ ನಂಬರ್ ಬೋರ್ಡ್ ಇರೇ ಬರೀಲಿ ಬರ್ರೆ 98 ಎಂಕಿನಿ ಔಟ್ ಟೈಟ್ 46 ಈರೆ ಎಂಕಿನಿ ಫಿಕ್ಸ್ E50 ಈರೆ ಎನ್ನ ಹೀರೋ 764 ಮೇಡಮ್ ನಮ್ಮ ಪೋಯ್ ಮೇಡಮ್ ಯಾರು ಎರಡು ಕೇಳಿ ಈ ಬಿಸ್ನೆಸ್ ಮಲ್ಪರತ ಇದಕ್ಕೆ ನೀವು ಗೋಯಲ್ ಗಂಧ ಪೂಜಾ ಗೋಲಿಗೆ ಹಾಲಾಗಿನ ಅತ್ತು ಒಂತೆ ಬರ್ತದೆ ಈ ಲಾಗಿವ ಲಾಗೇಡ್ ಮೇಡಮ್ ನಮ್ಮ ಪೋಯ್ ಲೇ ನಿಖಲ ಕಣ್ಣನ ಬಿಡಿದ ನಡುಟ್ಟು ಗಲಾಟೆನೆ ಆತಿಜಾ ಇನಿ ಮುಟ್ಟ ಗಲಾಟೆ ಆತೀಚ್ ನನ್ನ ಗಲಾಟೆ ಇಜ್ಜಿ ನನ್ನ ಡೈವರ್ಸೆ ಇಂಚಿನ ಬಡಿದಿಯಲ್ಲ ಪುಲ್ಯ ಕಾಂಡೆ ಬತ್ತಲ ಅಕ್ಕವಲ್ಲ ನನ್ನ ಲಕ್ಕು ನನ್ನ ಡೌಟು ಅಲ್ಲಿ ಪುಲ್ಯ ಕಾಂಡೆ ಬತ್ತಲು ಬೆಡ್ ಕಾಫಿ ಕೊರ್ಪಲ್ಲ ನನ್ನ ಬೆಡ್ ಕಾಪಿ ಇಜ್ಜಪ್ಪ ನನ್ನ ದಾದ ತಿನ್ನಲ್ಲ ತುಳಸಿ ತಗೊಂಡಿಟ್ಟು ನೀರೇ ಎಂಚಿನ ಬದೇ ಅಲ್ಲಂಜಿ ನಾಲ್ ಪಲಯನಕುಲ್ಲ ಎನ್ನ ಭಾವನಕುಲು ಎನ್ನ ಕೈಕಾರಡು ಉಂತರೆ ಕಾರಣನೇ ಎನ್ನ ಭಾವನಕುಲು ನನ್ನ ಕೈಕಾರನ ಪೊಲಿಪುಲ್ಲ ಅವೇ ಭಾವನಕು ಪೊಲಿಪಡ್ ಮೇಡಮ್ ನಮ್ಮ ಪೋಯ್ ನೀರು ಬದುಕುನ ಸಾಧಿತುಲೆ ಅನ್ನಂಡು ಈರ್ ಬದುಕುನ ಸಾಧಿತುಲೆ ಆಗ ಮಾತ್ರ ಸೈಪುಣನೆ ಸಾಧಿ ಈ ಏನಂತುಲೆ ಅನ್ನಂದು ಇನಿ ಅಂತುಲೆ ಎಲ್ಲ ಮಾತ್ರ ಫೋಟೋ ತೋಡು ಇಂದು ಬದುಕು ಪನ್ಪಿನ ನಾಲ್ ತಿಂತ ಆಟ ಓಯೇ ಕೋಪರ್ ಫ್ಲಾಗ್ ಫೈಟ್ ಅಂಚ ಮಾಡ ತಾಮ್ರಧ್ವಜ ಕಾಲಗ ಓ ನನಂಜಿ ಫಾರೆಸ್ಟ್ ಜಾಸ್ಮಿನ್ ಓ ಕಾಡ ಮಲ್ಲಿಗೆ ಓ ನನಂಜಿ ವಾಲಿ ರಿಲೀಸ್ ಓ ವಾಲಿ ಮೋಕ್ಷ ಓ ನನಂಜಿ ನನಂಜವೇ ಅರುಣಾಸುರ ವಾದ್ಯ ಮೇಡಮ್ ಹೇಗೆ ಹೊಡೆದಿನ್ ಪೋಯ್ ಇಂದು ಯಾರಂಜಿ ಪನ್ಪುಣ್ಯಾನ್ ಇಂದು ಎನ್ನ ಮದ್ನೆ ಆತಿನಿ ಒಳಗೆ ಗೊತ್ತಂಡೆ ಓಲು ಎನ್ನ ಮದ್ನೆ ಆತಿನಿ ಕಾಶಿ ಸದನ ಕಾಶಿ ಸದನ ಒಂತೆ ಪಟ್ಟು ನಿನ್ನ ನಿಧಾನ ಮೇಡಮ್ ಈ ಫೀಲ್ಡ್ಗೆ ಬರ್ರೆ ಸುರುಕು ಬರ್ರೆ ಕಾರಣ ಇದು ಸುರುಕು ಲಗಾಡಿಗೆತ್ತಿನಿ ಇದು ಇದಕ್ಕೆ ಸರಿ ಪರಿಚಯ ಉಂಡಿ ಏರಪ್ಪ ಒಂಜಿ ಕ್ಲೂ ಕೊರಡೆ ಮಕ್ಳು ಕೊರ್ಲೆ ಬೋಳೂರ್ದಾರ್ ಆ ಬೋಲೋರ್ದೆ ಅಂದ ನಾಯನಿ ರಂಜನ್ ಬೋಲೂರ್ ಏಬೇ ಆಯ್ನಕ್ಕೆ ಆಯತ್ ಅಬಗಣ್ಣ ಜಿಯೆ ಬೋಳೂರು ಶೀ ಆಜನ ಪುಣುಲೆನ್ ಕಣದೆರ್ತು ಪೂಜಿ ಅಂದ ಬಾಬಾ ಶ ಏರಪ್ಪ ರಾಮದೇವರೇ ಆ ರಾಮ್ ಅತ್ತ ಪಾರ್ನ ಮೆಗ್ಗಿ ಆ ವಿನಾಯಕಿ ಅತ್ತಿ ರಾಮದೇವರನ ಮೆಗ್ಗಿ ಇರು ಅರೆ ಈ ನಮ್ನೆ ಮಾತ ಖರ್ಚು ಬಂತದು ಕಡೆಗೆ ಬಿಗ್ ಬಾಸ್ ಆರ ಕಡೆಗೆ ಲಗಾಡಿಗೆ ಎತ್ತೀನಿ ಆರಾಮ ಮಾತೆರ್ಲ ತೂತಿರಿಯ ಕಡ್ಡೆಪ್ಪುನಗಾರ್ ಸರಿ ಅವು ಪುರ ಸೈಯಡಂಚಿ ಇದಕ್ಕೆ ದಾಲ ತಿನ್ರೆಗೆ ಆಸೆ ಉಂಡ ಹೆಂಗ್ ಮಸ್ತ್ ಆಸೆ ಕೋರಿ ಪುಂಡಿ ತಿನ್ನೋಡು ಮಸ್ತ್ ಆಸೆ ನನ್ನ ದಿಂಜ ದಿನ ಕಾಪೋಡು ನಿಜ್ಜಿ ಒಂಜಿ 13 ದಿನ ಕಾಪು ಆಯನನೇ ಸಾವುಗೂ ಕೋರಿ ಪುಂಡಿ ತಿನ್ನಿ ಸಿಕ್ಕುಂಡು ಮೇಡಮ್ ಇರೇಗ ಮಲ್ವಾಯಿ ಪುಂಡಿ ತಿನ್ಪಾಯ್ ಪೋಯ್ ನಮ್ಮ ಇದಕ್ಕೆ ಓಡೆಗಳ ಹೋಡದ ಆಸೆ ಉಂಡ ಮಸ್ತ್ ಆಸೆ ಉಂಡಿ ಏನನ್ನು ಉಮೇಶ್ ಮಿಜರ್ ಗಾಳಿ ಗುಡ್ಡೆ ಲೇತನ್ ಪೋತಿರಿ ಇಲ್ಲ ಏನನ್ನು ಲೇತನ್ ಪೋಪರ ಯಾನ್ ಇನಿಯೇ ನನ್ನ ಗಾಳಿ ಗುಡ್ಡೆಲ್ಲ ತಂದು ಹೋಪೆ ಅನ್ನಂದು ಇನಿ ಗಾಳಿ ಗುಡ್ಡೆಗೆ ಎಲ್ಲ ಶೀತ ನಂದಿ ಗುಡ್ಡೆಗೆ ಮೇಡಮ್ ಆ ನಂದಿ ಗುಡ್ಡೆ ಬೋಡು ನಮ್ಮ ಸಿಲಿಮಿ ಗುಡ್ಡೆ ಪೋಯ್ ಮೇಡಮ್ ಒಂಜಿ ನಿಮಿಷ ಈ ಇಂಚು ಬಲ ಅಣ್ಣ ನಿಕುಲೆ ಎಂಜಾಯ್ ಮಾಡ್ಪುಲೆ ಯಾಲ ಪೀಸನ್ ಕೊಡಪ್ಪೆ ಅವೇ ಒಂಜಿ ಪೀಸ್ ವೈದ್ಯನಿಗೆ ಇದೆಯಲ್ಲಿ ಇರಡ ಸ್ಟೋರಿ ಒಂಜಿ ಟ್ವಿಸ್ಟ್ ಇಜ್ಜಿ ಒಂಜಿ ಪೀಸ್ ವೈದ್ಯನಿಗೆ ಐಟ್ ಎಡ್ಡೆ ಟ್ವಿಸ್ಟ್ ಉಂಡು ಆ ಸ್ಟೋರಿ ಎಡ್ಡೆ ಟ್ವಿಸ್ಟ್ ಉಂಡು ಗೋರಿಡೆ ಟ್ವಿಸ್ಟ್ ಅತ್ತೆ ಇರೆಗು ಗೋರಿಡೆ ರೆಸ್ಟ್ ಸ್ಟೋರಿ ರೆಸ್ಟ್ ಯಾಪ ವೈದ್ಯನಿ
ಈರಾಲೇನು ಗಾಳಿ ಗುಡ್ಡೆಯಲ್ಲಿ ಎತ್ತೊಂದು ಬೋಣಗನೆ ಬೈದೆ ಅವೇ ಈರಾನೆ ಬೇ ಒಂದು ಏಸಲ ಮತ್ತ ಈರು ನಾನೇ ಬರೋಣ ನೇ ಏನನ್ನ ಅಪ್ಪ ಇಲ್ಲ ಕಡಪಡ ನೆಕ್ಕೇನೆ ಇರೇ ಇರೇ ನಾಚಿಕೆ ಬಜೆ ರೇಗೆ ಇರೇಗೆ ಅಂಚತ್ಯ ನನ್ನ ಆತ್ಮಚರಿತ್ರಕ್ಕೆ ನನ್ನ ಬಗ್ಗೆ ಧಾರಾವಾಹಿ ದೆಪ್ಪುಗಂದಲೇ ಇದ್ದೀನಿ ಬೋಡಾಡ ನಿನ್ನ ಮಿತಾಜೆ ಕೈದಿರ್ಗಲೆ ಇದು ಸತ್ಯತೆ ಸತ್ಯವಾದ ಸತ್ಯತೆ ನಿನ್ನ ಕಂಡ ನೀ ಅದೇ ನಿಕ್ಕ ನಾಚಿಕೆ ಬಜೆ ನಿಕ್ಕ ನಾಚಿಕೆ ಬಜೆ ನಿಕ್ಕ ಈ ನಮ್ಮನ್ನ ಮೈ ಮಾರ್ದು ಬದುಕೊಂಡಲ್ಲ ನಿಕ್ಕ ನಾಚಿಕೆ ಬಜೆ ನಾನು ನೇ ಬುತ್ತಿ ನಿನ್ನ ಜೋಕಲ್ ಕಲ್ಪೇರು ಎಲ್ಲ ಕನಗ ಅಪ್ಪ ಏತೋ ಪೊಣ್ಣು ಕಲ್ಪೇರು ನಿಕ್ಲೆ ಬದುಕಲ ಬೇತ ಸಾಧಿಜ ಇಂಗೆ ಸಾಧಿ ಬೋಡ ನಿಕ್ಲೆಗೆ ನಾ ಇಂಚಿನ ಕೈಗೆ ತಿಕ್ಕಲ ಇನ್ನು ನಿಕ್ಲು ಮತ್ತೆ ಪುಂಜುಗಳು ಆಲದು ಬೋಪಾರು ಈ ಕೊಂಚ ಎಡ್ಡೇರು ಪಣನಿಲ್ಲ ಈ ಬದಲಾಪಣೆ ಇನ್ನೇ ಬದಲಾವಡು ನಾ ನಿಕ್ಕ ಬೇಲೆತ್ತ ಯಾನ್ ಎತ್ಕೊರ್ಪಾನು ಎನ್ನಡ ಬಲ ಇನ್ನಿ ದೊಕ್ಕನಿ ಇದ್ದದ ಬೊಕ್ಕನಿ ಇಂಚಿತ ಬೇರನಿ ಉಂತೋಡು ಅಪ್ಪಾನು ಮೇಡಮ್ ಮಾಪ್ ಮಲ್ಪ್ಲೆ ಎಂಕುಲು ಏತಾಂಡಲ ಮಸಣದ ಪೂವತ್ತಿ ಜೋಕುಲು ಬಾಲೆಲು ಎಂಕ್ಲಿನ ಓಡಿ ತೂಪ ಇತ್ತದ ಕಾಲಾಡು ಜವಣೇರು ಮಾತ್ರ ತಿಕ್ಕಂದಾಂಡ ಎಂಕ್ಲಿನ ಹಾಳು ಸಾತಿಗೆ ಒಯ್ಪುನು ಅಂಚಿಂತವ್ಲು ಈರ್ನ ಕಂಡನಿ ಎಂಕ್ಲ ಒಂಜಿ ಆತ್ಮಚರಿತ್ರೆ ಬರೆದು ಎಂಕ್ಲಿನ ಈ ಸಾದಿಟ್ಟು ಪಿದೈ ಕನಪಾಯಿರತು ಈರ್ಲ ಅಂಚನೆ ಎಂಕ್ಲ ಕೊಂಚ ಬೇತೆ ಬೇಲೆ ದೆತ್ತು ಕೊರತು ಈ ಸಾದಿಟ್ಟು ಪಿದೈ ಬರ್ಪುಲಕ ಮಲ್ತಂದುಲ್ಲ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಒಂದು ಎನ್ನಂಚಿನ ಇಂಚಿತ ಬೇಲೆ ಮಲ್ಪುನ ಪೊಂಜಲೆಗೆ ಪ್ರೇರಣೆ ಅವಡು ಅಕ್ಕಲು ಈ ಸಾದಿನ ಜನ್ಮ ಕಾಲಗಳ ತೊಂಕಂದಿ ಲೆಕ್ಕ ಅವಡು ಯಾನ್ಲ ಪನ್ಪೆ ಮೇಡಮ್ ಈ ಸಾದಿನ ನನ್ನ ಜನ್ಮ ಕಾಲಗಳೇ ಅಂತುಂಕು ಮಸ್ತ್ ಉಪಕಾರ ಅಂಡು ಮೇಡಮ್ ಬರ್ಪೆ ದಾ ನನ್ನ ನಿನ್ನ ಕತೆ ದಾದ ಕತೆ ಕತೆ ನನ್ನ ಬರೆಯುವ Sun Premium Sunflower Refined Oil presents Ron Corporation Comedy Premier League Season 3. Netta Suruta Pantada Car Decor Harini Bari Shokdonji performance Korea Ronji Jorayda Chapale Korodon Ban Vinanti Mantondalla. Okay, so Tuyarata Nama Team La Panda Aidboka Kadekanaga Dadan and Panaga Onji Bari Edde Manusheru Arun Chandra BC Rodu are Kadekla Prumal Tero Bari Shok Edde Manusherin Ban Bari Shokatan. ಸೂಪರ್ ಅಂಚೆನೆ ನಮ್ಮ ಇಲ್ಕೋದ್ರಂಡ ಬಾರಿ ಒಂಜಿ ಫುಲ್ ಡೆಕೋರೇಷನ್ ಆದ್ ಆರ್ ಬಿದಾಡ್ದೇರು ಅಂಚೆ ಬಾರಿ ಶೋಕ್ ತೋಜುವೇರು ಮೆರ್ನಂತೂ ಬಂದ್ಪುರಾಣ ಬರ್ಚಿ ಬೇರೆ ಏನೇನು ಬಂದು ಗೊತ್ತಾಡೆ ನಮ್ಮ ವಿನಾಯಕೇರು ಅಂಚ ನಮ್ಮ ಖಾಲಿ ಎದುರು ಮಾತ್ರ ಅರಿಂಚ ಇರೋಟ್ ಬೇತೆನೊಲ್ಲೆರಾರು ಅಂಚ ಓಕೆ ಸೊ ನಮ್ಮನೆ ಗಮ್ಮದ್ದ ಟೀಮ್ ಕಾರ್ ಡೆಕೋರ್ ಹಾರಿನಿ ಎಂಚ ಟೀಮ್ ಅಂತ ಬಂದಾಗ ಒಂಜಿ ಎಂಟರ್ಟೈನಿಂಗ್ ಟೀಮ್ ಏರ್ ದಾದ ಎಂಚಿನ ಅಂದೇಜಿ ಬರ್ಪೇರ್ ಗಮ್ಮತ್ ಮಲ್ಬೇರ್ ಫಿನಿಶ್ ಆತೆ ಸೊ ಕಾಮಿಡಿನ ಹಾರ್ಟ್ ಇರ್ದ ಮಲ್ಬೇರ್ ಬಂದ್ಬೇರತ್ತೆ ಅಂಚ ಅಂಚಿನ ಒಂಜಿ ಟೀಮ್ ಬಾರಿ ನನ್ನ ಫೇವ್ರೇಟ್ ಟೀಮ್ ಅಂಚ ಓಕೆ ವೆಲ್ ಕಮಿಂಗ್ ಬ್ಯಾಕ್ ನಮ್ಮ ಇನಿ ಅತಿಥಿಲ್ ನಕಲು ಉಲ್ಲೇರು ಬಿನ್ನೇರು ಉಲ್ಲೇರು ನಮ್ಮ ಜೇಮ್ಸ್ ಉಲ್ಲೇರು ಆ್ಯಂಡ್ ಅಂಚಿನ ಜೀವನ್ ಸರ್ ಉಲ್ಲೇರು ಸೊ ಸುರುಕಾದ್ ಈ ಒಂಜಿ ಪ್ರಾಸನದ ಬಗ್ಗೆ ದಾದ ಪನ್ಪಾರ್ ಬಾರಿ ಖುಷಿ ಅಂದ್ ಬಾರಿ ಪೊರ್ಲಾತು ಪೂರ ಆಕ್ಟರ್ ಎಡ್ಡೆ ಥ್ಯಾಂಕ್ ಯು ಸರ್ ಸೊ ಅಂಚನೆ ಜೇಮ್ಸ್ ಸರ್ ಪನ್ಲೆ ಸರ್ ಪ್ರೋಗ್ರಾಮ್ ಭಾರಿ ಎಡ್ಡಾಂಡ್ ಅವನ ಲಾಸ್ಟ್ಗೆ ಆರ್ನ ಒಂಜಿ ಡಯಲಾಗು ಮೇರ್ನ ಒಂಜಿ ಒಂದು ಬುದ್ಧಿವಾದ ಪಂದ್ ಸಮಾಜಗೂ ತಿದ್ದು ನಂಚಿನ ಒಂಜಿ ಒಂದು ಪ್ರೇರಣೆ ಪಂಡೇರು ಒಂದು ಭಾರಿ ಖುಷಿ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಬಿನ್ನೇರ್ ಕಲಾವಿದರು ಜೇಮ್ಸ್ ಸರ್ ಅಂಚನೆ ಜೀವನ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಈ ಸತಿದ ಸುರುತ ಕಮೆಂಟ್ ಕೇನ್ಗ ನಮ್ಮ ಶಶಿ ಸರ್ಡ ಸೀಸನ್ 3 ತ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಕಾರ್ಡೆಕೋರ್ ಹರಣಿ ಹೊಸತ್ತೊಂಜಿ ಜನ ಆ್ಯಡ್ ಆಗ್ತಿರ ತರ್ನ ಪುದರೆಂಚ ಗಣೇಶ್ ಓ ನಿಖಲ ತಂಡಡುಲ್ಲಾರು ಒಳ್ಳೆ ಎಡ್ಡೆ ಸೇರ್ಪಡೆ ಒಂಜಿ ಹೊಸ ಒಂಜಿ ಮೆಂಬರ್ನ ಸೇರ್ಪಡೆ ಮಾಡ್ತಾರೆ ಹೊಸ ಸದಸ್ಯೆ ನಿಖಲ್ನ 4 ಜನತ ಒಟ್ಟಿಗೆ ಎಡ್ಡೆ ಕಾಂಬಿನೇಷನ್ ಅವ್ರನ್ನ ಸೂಟ್ ಆತನು ಭಾರಿ ಶೋಕಾಂಡು ಸ್ಟಾರ್ಟಿಂಗ್ ದಿಂಚನೆ ನಿಗಳು ಮಸ್ತ್ ತೆಲ್ತೊಂದಿತ್ತ ಮಸ್ತ್ ಖುಷಿ ಆಂಡು ಇದೊಟ್ಟಿಗೆ ನಡು ನಿಗಳು ಸಾಂಗ್ ಬಿಟ್ಟು ಯೂಸ್ ಮಾಡ್ತಾರತ್ತ ಅವು ಒಂಜಿ ಇಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅತನ ಇಂಚಿನ ಒಂಜಿ ಸ್ಟ್ಯಾಂಡಪ್ ಕಾಮಿಡಿಗೆ ಅವು ಮಸ್ತ್ ಕೌಂಟ್ ಆಪನು ಜನಕ್ಲಿಗೆ ಅತನ ಆಡಿಯನ್ಸ್ಗೆ ಅದನ್ನ ಎಂಕ್ಲಿಗೆ ತೀರ್ಪುಗಾರನಗ್ಲಿಗೆ ತೆಲಿಪರೆ ನಡು ಅಂಚಿನ ಎಲ್ಲಿಲ್ಲೇ ಸಾಂಗ್ ಬಿಟ್ಟು ಕೈ ಕೊಂಜಿ ನಿಕ್ಲು ಇಂಚಿನ ಒಂಜಿ ಅಭಿನಯ ಮಲ್ಪನು ಅವು ಮಸ್ತ್ ರೀಚ್ ಆಪನು ಬಂದ್ರೆ ಅನ್ನೋ ನಂಬಿಕೆ ಆ ಸಾಂಗ್ ಬಿಟ್ಟು ನಿಕ್ಲು ಮಸ್ತ್ ಯೂಸ್ ಮಾಡ್ತಾರೆ ಅಲ್ಪ ಲೈಕ್ ಆತನ ಅವು ಅಂಚನೆ ಜೀವನ್ ಸರ್ ಪಂಡಕನೆ ಕಡೆ ಕೊಂಜಿ ನಿಕ್ಲು ಪೊರ್ಲುದ ಒಂಜಿ ಥೀಮ್ ಕೊರಿಯರು ಒಂಜಿ ಸಂದೇಶ ಕೊರಿಯರು ಸಮಾಜಕ್ಕೂ ಒಟ್ಟು ಎಡ್ಡೆ ಆತನ ನಲ್ಲ ಟೈಮಿಂಗ್ಸ್ ಬಗ್ಗೆ ನಿಕ್ಲು ನಲ್ಲ ಒಂಚೂರು ಟೈಟ್ ಮಲ್ತನು ನಲ್ಲ ನಿಕ್ಲೆ ಕೊಡ್ತಿನ ಟೈಮಿಂಗ್ಸ್ ಲೈಡ್ ಆಯ್ನಾತ್ ಪಂಚಕೊರ್ರೆ ಪ್ರಯತ್ನ ಮಲ್ಪಲೆ ಸೀಸನ್ ಮೂಜಿ ನಿಕ್ಲೆ ಗೆಂದೊಡು ನಿಕ್ಲು ಪ್ರೈಸ್ ಪತಂಪೋಡು ಪಂಡದನ್ನ ಶುಭಾಶಯ ನಿಕ್ಲೆಗೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಶಶಿರಾಜ್ ರಾವ್ ಕಾವೂರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಸೀಸನ್ 3 ತ ಚೈತ್ರ ಶೆಟ್ಟಿ ಫಸ್ಟ್ ಟೈಮ್
ಕಾರ್ ಡೆಕೋರ್ ಹರಿನಿಗೆ ಇಡೀ ನಮ್ಮ ಸೀಸನ್ 3 ಫಸ್ಟ್ ಕಮೆಂಟ್ ಕೊರ್ಬೇರು ಕೇನ್ಗ ಅರೆಗೆ ವಾನಮ್ನೆ ತಿಳ್ತೀರ ದಾದ ಎಂಚಿನ ಕತೆ ಕಾರ್ಡೆಕರ್ ಹರಣಿ ಬಾರಿ ಪೊರ್ಲಾಂಡ್ ನಿಕಲ್ನ ಪರ್ಫಾರ್ಮೆನ್ಸ್ ನಡು ನಡುಟ್ಟು ಒಂದು ಚೂರು ಚೂರು ಡ್ರಾಪ್ ಆಗುತ್ತಿತ್ತಲ್ಲ ಇಮಿಡಿಯೇಟ್ಲಿ ಕೂಡ ಒಂದು ಪಂಚ್ ಬತ್ತದ ಪಿಕಪ್ ಆಗುತ್ತಿತ್ತು ತೆಲ್ಪ ಆಗುತ್ತಾರೆ ಸೊ ಹಿಂಗೆ ಮಸ್ತ್ ಖುಷಿ ಆಂಡಿ ನಾನು ಮಸ್ತ್ ತಿಳ್ತೆ ಮುಲ್ಪ ನಿಕ್ಲಿಕ್ಕೆ ಎಂದನೇ ಜಗೊತ್ತುಜಿ ಒಂಚೂರು ನಾನು ಟ್ರೈ ಮಾಡ್ತೇವೆ ಎಲ್ಲ ತೆಲ್ಪರ ಹಿಂಗೆ ಮಾತ ಪನೊಂದು ಎಂಕ ಕೇಂದನ್ ಆಕ್ಚುಲಿ ತೆಲಿಕೆ ಬ್ಯಾಕ್ ಸ್ಟೇಜ್ ಎಂಕ ಕೇಂದನ್ ಇರೇ ಕೇನಂದದಾನೆ ಈ ರವಿನ ತೊಂದಿತ್ತಿನತ ಸೊ ಬಾರಿ ಪೊರ್ಲಾತಂಡು ನಿಕಲ್ನ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಆಂಡ್ ಬಕ್ಕ ಹಿಂಗೆ ಗೊತ್ತಿತ್ತು ಜಿ ಅನ್ನ ಈರ್ ಹೊಸತ್ ಎಡಿಷನ್ ಅಂದು ಪಂಡ ಅವು ಗೊತ್ತಾವಂದಿತ್ತು ಜಿ ನಿಕುಲ್ ಐಂಜಂತಲ ಕೋಆರ್ಡಿನೇಷನ್ ಟೈಮಿಂಗ್ ಪೂರ ಈತ್ ಒಟ್ಟಿಗೆ ಸಿಂಕ್ ಆವಂದಿತ್ತು ಪಂಡ ಆತು ಪೊರ್ಲು ಮಲ್ದ ನಿಕುಲ್ ಆತೆ ರಿಹರ್ಸ್ ಪೂರ ಮಲ್ತು ಪರ್ ಗೊತ್ತಾವಂದುಂಡು ಎಫರ್ಟ್ ಪಾಡ್ದಿನ ಆಲ್ಸೋ ಫೈನಲಿ ಒಂಜಿ ಕೊಡ್ತಿನ ಮೆಸೇಜ್ಲ ಮಸ್ತ್ ಇಟ್ಟಿರ್ತಂಡು ಅವ್ರ ರಿಯಲ್ ಲೈಫ್ ಅಂಚನೆ ಆವಡು ಸೊ ಇಂಚ ನಮ್ಮ ಪ್ಲೇಸ್ ಮೂವೀಸ್ ಪೂರ ಅವು ವಿಷಡ್ ಏತ್ ಪಾತಿರ್ವ ಚರ್ಚೆ ಮಲ್ಪ ಆಯ್ತ ಬಗ್ಗೆ ಡಿಸ್ಕಸ್ ಮಲ್ಪ ಆತ್ ರಿಯಲ್ ಲೈಫ್ ಇಂಪ್ಯಾಕ್ಟ್ ಆಪುಂಡೈತಾ ಸೊ ಬಾರಿ ಪೊರ್ಲಾಂಡ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ಶೆಟ್ಟಿ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ನಮ್ಮ ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಸರ್ ಸೀಸನ್ 1 ಈ ವಲ್ಗಾರಿಟಿ ಶಬ್ದలని ಐನಾತ್ ಕಂಟ್ರೋಲ್ ಮನ್ಪುಲೆ ಸೆಕೆಂಡ್ ಸೀಸನ್ ಅವೇನು ಒಲೋಲು ಮತ್ತು ಅಂಚೆ ಬರ್ಪುಂಡ ಕೆಲವು ಸಂದರ್ಭಡು ಬನ್ನಾಗ ಎಂಕಲು ಪನೊಂದು ಬರ್ತದ ಆ ವಲ್ಗಾರಿಟಿ ಶಬ್ದಲ್ಲಿ ನಿಕ್ಕಲು ಕಂಟ್ರೋಲ್ ಮಲ್ಪುಡು ಬಂದು ಬಟ್ ಈ ಸ್ಕ್ರಿಪ್ಟ್ ಇಂಚಿನ ದೆತ್ತೊಂದಿರುತ್ತೆ ಈ ಸ್ಕ್ರಿಪ್ಟ್ನ ಭಾರಿ ರೆಸ್ಪಾನ್ಸಿಬಲ್ ಆದ ಫಸ್ಟ್ದು ಕಡೆ ಮುಟ್ಟಲ ಕಾರ್ಡೆಕರ್ ಹರಿನ್ ಮೇಂಟೈನ್ ಮತ್ತೊಂದು ಬೈದೇರು ಅಂದು ಕೆಲವು ಕೊಡಿಟ್ಟು ಆ ಇಡೀ ಸ್ಕ್ರಿಪ್ಟ್ದ ಮಿತ್ತಿಗೆ ಒಂತೆ ಐಕ್ ರೀಚ್ ಆಪಿನಾತ ಒಂದು ವಲ್ಗ್ಯಾರಿಟಿ ರೀಚ್ ಆಪಿನ ಅಡೆಮುಟ್ಟ ಬರೋಂತೇರಿ ಅಲ್ತರದ ಪಕ್ಕ ಅವೇನು ಅಡೆಗೆ ಟ್ವಿಸ್ಟ್ ಮಂತೊಂದಿತ್ತೇರಿ ಸೊ ನೆರೆದು ಬಚಾವ ಅಂತೀರಿ ಬಟ್ ಆ ಇಡೀ ಸ್ಕ್ರಿಪ್ಟ್ ಉಂಡತ್ತೆ ಆ ಇಡೀ ಸ್ಕ್ರಿಪ್ಟ್ ಇಡೀ ಆ ಕಾನ್ಸೆಪ್ಟ್ಗೆ ಅವು ಅಂಚನೆ ಪೋಪುಂಡವು ಬಟ್ ಅವೇನು ಮ್ಯಾನೇಜ್ ಮಂತೊಂದು ಬತ್ತಿನ ಭಾರಿ ಖುಷಿ ಆಣಿಂಗ್ ಭಾರಿ ಶೋಕು ಮ್ಯಾನೇಜ್ ಮಂತ ಬತ್ತೇರಿ ಒಕ್ಕ ಪಂಚಲ ನಡುಟು ಒಲ್ಲೊಂದು ವೀಕ್ ಎಲ್ಲ ಕಾಣಲ್ಲ ಕೆಲವು ಪಂಚಲ್ಲಿ ಮಾತ್ರ ಸೂಪರ್ ಪಂಚ್ ನಡುನೊಟ್ಟು ಮತ್ತು ಕೊರೊಂದಿತ್ತಾರೆ ಬೆರಿ ಕೆಲವು ಕೊಟ್ಟು ಒಂದು ಸೆಕೆಂಡ್ ಹಾಫ್ ಪಂಚ್ ತಿಕ್ಕೊಂದು ಬರ್ತಂಡೆ ಲಾಸ್ಟ್ಗೆ ಎಡ್ಡೆ ಮೆಸೇಜ್ ಕೊರಿಯರ್ ಬಹುಶಃ ಈ ಕಾನ್ಸೆಪ್ಟ್ ಒಂದು ಫಸ್ಟ್ ಟೈಮ್ ಒಂದು ತೋಜು ನಿಂಗೆ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಾಡ್ತೀನಿ ಕಾರ್ಡೆಕರ್ ಹರಿಣಿ ಸೂಪರ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ 3 ಜನ ಜಡ್ಜಸ್ಗಳ ಭಾರಿ ಖುಷಿ ಆದನು ಈ ಸಲದ ಸೀಸನ್ ಮೂಜೆತ್ತ ಎಂಕುಲು ಸಿಂಗಲ್ ಲೈನ್ ಪಂಚ್ಗೆ ಎಂಚ ಮಾರ್ಕ್ ಕೊರ್ಪ ಅವು ಮಾರ್ಕ್ ಕೊಡ್ತಾ ಇವಾಗ ಲಾಸ್ಟ್ಗೆ ಎಂಕುಲು ಗ್ರೇಸ್ ಮಾರ್ಕ್ ಇತ್ತನೆ ಕೊರ್ಪ ಬಂತು ಎಸ್ ಸರ್ ಸೊ ಎನ್ನ ಗ್ರೇಸ್ ಮಾರ್ಕ್ ಕೊಡೋದಿಲ್ಲ ಓಕೆ ಸೊ ಯೂಶುವಲಿ ಇತ್ತೆ ನಮಕ್ ಪಾಯಿಂಟ್ಸ್ ಮಾತ ಕೌಂಟ್ ಆಪುನು ಅಕ್ಲು ಆಲ್ರೆಡಿ 15 ಮಿನಿಟ್ಸ್ ಏತು ಕೊರ್ಪೇರ ಅವು ಮಾತ ಕೌಂಟ್ ಆತನ ಅವು ಬುರ್ದು ಎಕ್ಸ್ಟ್ರಾ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಗೆ ಜಡ್ಜಸ್ ನಕಲು ಅಕ್ಲ ರೀತಿಡ್ ಅಕ್ಲೊಂಜೊಂಜಿ ಮಾರ್ಕ್ಸ್ ಕೊರ್ಪೇರ ಔಟ್ ಆಫ್ 10 ಸೊ ಲೆಟ್ಸ್ ಸಿ ಶಶಿ ಸರ್ ಅರ್ನ ಮಾರ್ಕ್ಸ್ ಏತನ್ ಬಂದ್ ಕಾರ್ ಡೆಕೋರ್ ಹರಿಣಿ ಸೊ 9 ಮಾರ್ಕ್ಸ್ ಔಟ್ ಆಫ್ 10 ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ಚೈತ್ರಾ ಶೆಟ್ಟಿ ತೂಕ 9 ಮಾರ್ಕ್ಸ್ ಸೂಪರ್ ಫ್ಯಾಂಟಾಸ್ಟಿಕ್ ಅಂಡ್ ಫೈನಲಿ ಮೈಮ್ ರಾಮದಾಸ್ ಸರ್ 9 ಮಾರ್ಕ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚೆನೆ ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು ಸೊ ಸುರುಕಾದ ವೇದಿಕೆದ ಮಿತ್ತು ಲೆತ್ತೊಂದುಲ್ಲ ನಮ್ಮೊಟ್ಟಿಗೆ ಭಾರಿ ಮುಖ್ಯವಾದ ಉಲ್ಲೇರು ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ರಿಫೈನ್ಡ್ ಆಯಿಲ್ ಸೊ ಮುಖೇನ ನಮ್ಮ ಕಾರ್ಯಕ್ರಮ ಬಾರಿ ಮಲ್ಲ ಸ್ಟಾರ್ಟ್ ತೆಗೆದನು CPL ಸೀಸನ್ 3 ಸೊ ಸನ್ ಪ್ರೀಮಿಯಂ ದ ದೀಪಕ್ ಸೇಲ್ಸ್ ಮ್ಯಾನೇಜರ್ ದಯ ಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಲಕ್ಷ್ಮಣ್ ಸರ್ ಅರೆ ಎದುಕ ನೋಡೋದು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಸರ್ ಅಂಡ್ ಅಂಚೆನೆ ಈ ಸತಿದ ನಮ್ಮ ಟೈಟಲ್ ಸ್ಪಾನ್ಸರ್ ರೋನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಸೊ ನೆತ್ತ ಸೇಲ್ಸ್ ಹೆಡ್ ಪದ್ಮನಾಭ ಶೆಟ್ಟಿ ಸರ್ ಉಲ್ಲೇರ್ ಸೊ ಅರೆಲ್ಲ ಯಾನ್ ಮೋಕೆಡ್ ಎತ್ಕೊನೋದಿಲ್ಲ ದಯಮಾಲ್ತ ಆರ್ಲ ವೇದಿಕೆ ನಮ್ಮ ಟೀಮ್ ಓನರ್ ಉಲ್ಲೇರ್ ಸೊ ಕಾರ್ ಡೆಕೋರ್ ಹರಿನಿದ ದ ಪ್ರೊಡ್ಯೂಸರ್ ಮಿಸ್ಟರ್ ಮುಖೇಶ್ ಹೆಗಡೆ ಸರ್ ಉಲ್ಲೇರ್ ಸೊ ಅರೆಲ್ಲ ಯಾನ್ ವೇದಿಕೆ ಮಿತ್ ಎತ್ಕೊನೋದಿಲ್ಲ ದಯಮಾಲ್ ಜೋರಾಯಿನ ಚಪ್ಪಾಳೆ ಫಾರ್ ಮುಖೇಶ್ ಹೆಗಡೆ ಅಂಚನೆ ನಮ್ಮ ಲಕ್ಷ್ಮಣ್ ಸರ್ಲ ದಯಮಾಂತ ವೇದಿಕೆ ಮಿತ್ತು ಬರಡು ಸೊ ಆಸ್ ಯೂಶುವಲ್ ನಮಗೆ ಸೀಸನ್ ಅವಾರ್ಡ್ ಸೊ ಈ ಸತಿದ ಸನ್ ಪ್ರೀಮಿಯಂ ಸೀಸನ್ ಅವಾರ್ಡ್ ಸನ್ ಪ್ರೀಮಿಯಂ ದ ದೀಪಕ್ ಕೊರಡು ಬಂದು ವಿನಂತಿ ಮಾಡ್ತಿಲ್ಲ ಲಾಸ್ಟ್ ಟೈಮ್ ಸೀಸನ್ 2 ಇಟ್ ವಾಸ್ 5000 ಫಾರ್ ಈಚ್ ಟೀಮ್ ಸೊ ಈ ಸತಿ 2000 rupees ಎಕ್ಸ್ಟ್ರಾ ಅದು ಒಂಜೊಂಜಿ ಟೀಮ್ಗೆ 7000 rupees ತಿಗೊಂಡು ಬಾರಿ ಎಡ್ಡೆ ಇಂಪ್ರೂವ್ಮೆಂಟ್ ಫಾರ್ ಒಂಜೊಂಜಿ ಟೀಮ್ಗೆ ಸೊ ದೀಪಕ್ ಸರ್ ದಯಮಾಡ್ತದ ಕೊರಡು ಬಂದು ವಿನಂತಿ ಮಾಡ್ತದಂದ್ರೆ ಸನ್ ಪ್ರೀಮಿಯಂ ಸೀಸನ್ ಅವಾರ್ಡ್ ಅಂಡ್ ಅಂಚೆನೆ ನಮ್ಮ ನಂದಿನಿದ ಸೀಸನ್ ಅವಾರ್ಡ್ ಉಂಟು ಗಿಫ್ಟ್ ಹ್ಯಾಂಪರ್ ಉಂಟು ಸೊ ನೇನು ನಮ್ಮ ಪದ್ಮನಾಭ ಶೆಟ್ಟಿ ಸರ್ ಕೊರಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಗಿಫ್ಟ್ ಹ್ಯಾಂಪರ್ ಫ್ರಾಮ್ ನಂದಿನಿ KMF
ಅಂಚೆನೆ ನಮ್ಮೊಟ್ಟಿಗೆ ಕುಡೊಂಜಿ ಸ್ಪೆಷಲ್ ಅವಾರ್ಡ್ ಉಂಡು ಚಾಕ್ಲೇಟಿ ಹ್ಯಾಪಿನೆಸ್ ಬಾರ್ ಬಾಯ್ ಸಿ ಮಾಡ ಮೂಮೆಂಟ್ ಸೊ ನೇನ್ ನಮ್ಮ ಮುಖೇಶ್ ಹೆಗಡೆ ಸರ್ ಕೊರಡು ಅಂತ ವಿನಂತಿ ಮಾಡ್ತದಲ್ಲ ಫಾರ್ ಎಸ್ ಟೀಮ್ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನಮ್ಮ ಸನ್ ಪ್ರೀಮಿಯಂ ಏಪಲ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಸೊ ರೋನ್ ಕಾರ್ಪೊರೇಷನ್ ಅಕಲ್ನ ನಮ್ಮೊಟ್ಟಿಗೆ ಉಳ್ಳೇರು ಸೊ ಅಕಲ್ನ ಸ್ಮೈಲ್ ಡ್ಯಾಕಲ್ ಬೆಸ್ಟ್ ವಿಶಸ್ ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಬಿನ್ನೇರ್ ನಕ್ಲೆ ಇಬ್ಬರ ನೆನಪಿನ ಕಾಣಿಕೆ ಕೊರ್ಬು ನಂಚಿನ ಪೊರ್ತು ಸೊ ನಮ್ಮ ಲಕ್ಷ್ಮಣ್ ಸರ್ V4 ನ್ಯೂಸ್ ದ ಡೈರೆಕ್ಟರ್ ನೆಂಪುದ ಕಾಣಿಕೆ ಕೊರಡು ಬಂದು ವಿನಂತಿ ಮಾಡ್ತು ಪದ್ಮನಾಭ ಶೆಟ್ಟಿ ಸೇಲ್ಸ್ ಹೆಡ್ ರೋನ್ ಕಾರ್ಪೊರೇಷನ್ ಆ್ಯಂಡ್ ಅಂಚೆನೆ ಸನ್ ಪ್ರೀಮಿಯಂ ದ ಸೇಲ್ಸ್ ಮ್ಯಾನೇಜರ್ ದೀಪಕ್ ಸರ್ and car decor harini the owner nama Mukesh Hegde sir. Thank you so much, thank you car decor harini, thank you. Comedy Premier League, Comedy Premier League, Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3 powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Biomont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happiness Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.